ಯಾನ್ ನಿಖಿಲ್ ನಮ್ಮ ಓಕೆದ ತುಳುನಾಡ್ದ ಪೊಣ್ಣು ಜೀವಿತ. ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬಿರುವಾಸ್ತು ಟಾಕ್ಸ. ನಾನು ಕೋಡದ ವ್ಲಾಗ್ ನಿಕ್ಲೆ ಪಂದಿತ್ತೆ ನಿಕ್ಲಿಗೆ ನಾ ಬೇಲದ ಎಕ್ಸ್ಪೀರಿಯನ್ಸ್ ಬೋಡ್ತಿನ ಪನ್ಲೆ ಪಂದಂತ ನಿಕ್ಲಿ ಬೋರ್ಡ್ ಬಂದು ಪಂಡರೆ ಸೊ ಪನೊಂದಿಲ್ಲ ಏನು ಅಬೌಟ್ ಎಜುಕೇಷನ್ಲ ಪನ್ಪೇನು ಐದೊಂಬು ಕಾಂಡ ಆಯ್ತು ನೀನು ಐತಾರ ರಜೆ ನೀ ಬಯ್ಯ ನಾಟಕಲ ಉಂಡು ನಾಟಕ ಉಂಡು ಲಿಂಕ್ ಪಂತತೆ ಲಿಂಕ್ ಇತ್ತ ಉಂಡೆಂಡ ನಾನು ಡಿಸ್ಕ್ರಿಪ್ಷನ್ ಇತ್ತ ಕೊಡ್ತೆ ತುಲೆ ನಿಕ್ಕಲು ಅವೇ ಲಿಂಕ್ ಇತ್ತ ಭಾಷಣ ಮಾತ ಒಂದುಂಡು ಕಾಂಡದ ಪ್ರೋಗ್ರಾಮು ಸಾರಿ ಸ್ವಲ್ಪ ಭಾಷಣ ಮಾತ ಒಂದುಂಡು ಕಾಂಡದ ಪ್ರೋಗ್ರಾಮ್. ಸೊ ಬಯ್ಯ ಒಂಜಿ ಆಜರೆ 7 ಗಂಟೆ ಬೊಕ್ಕ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆಪುಂಡು. ಡಾನ್ಸ್ ಮಾತ ಉಂಡು 9 ಗಂಟೆ ಬೊಕ್ಕ ನಾಟಕ ಸ್ಟಾರ್ಟ್ ಆಪುಂಡು. ಮಿಸ್ ಮಾಡ್ಪಂದೆ ತೂಲೆ ನಿಖಲ್ ಪನ್ಲೆ ಎಂಚಾತನೆ ಆ್ಯಕ್ಟಿಂಗ್ ಪಂದೆ ಇಂಕೊಂದು ಪನ್ಲೆ ನಿಖಲ್ ಪಂಡೆ ಇಂಕೊಂಜಿ ಏನ ಫ್ಯಾಮಿಲಿ దగ్గర ಪನ್ಲೆ ಅಂದ್ರೆ ನಿಖಿಲನ ಫ್ಯಾಮಿಲಿ ಲಕ್ಕನತೆ ಇಂಕೊಂಚೂರು ಇಂಚ ಮೋಟಿವೇಶನ್ ತಿಕ್ಕೊಂಡು ಆ ಶೋ ಕಾತಿನ ಮಂತಿನ ಪಂದಿಂದ ಐಕ್ ಪನ್ಲೆ ಇಂಕ ಬೊಕ್ಕದಾದ ಪಂಡ ಎಸ್ ಏನ ಡಿಗ್ರಿ ಕಂಪ್ಲೀಟ್ ಆಯ್ನಿ ಪೋಯಿನ ವರ್ಷ ಆಗಸ್ಟ್ ತಿಂಗಳ್ಡು ನಾನು BA ಮಂದಿನಿ. BA ಇನ್ ಸೈಕಾಲಜಿ ಜರ್ನಲಿಸಮ್ ಬೊಕ್ಕ ಇಂಗ್ಲೀಷ್ ಲಿಟ್ರೇಚರ್ ಈ ನೆಟ್ BA ಮಂದಿನಿ. BA ಪಂಡ ಸೋಷಿಯಾಲಜಿ ಪೊಲಿಟಿಕಲ್ ಸೈನ್ಸ್ ಮಂದಿನ ನಾನು ಅವೇ ಸೈಕಾಲಜಿ ಜರ್ನಲಿಸಮ್ ಬೊಕ್ಕ ಇಂಗ್ಲೀಷ್ ಲಿಟ್ರೇಚರ್ ಆಂಡ್ ಡಿಗ್ರಿ ಎಕ್ಸಾಮ್ ಮತ್ತು ಮುಗಿಂಡು ಬೇಲೆ ನಾಡು ಅಂತಿನ ಪೊರ್ತು ಬೇಲೆ ತಿಕ್ಕಿಜ್ಜಿ ಕಂಪ್ಯೂಟರ್ ಕೋರ್ಸ್ ಕೊಂಚ ಜಾಯ್ನ್ ಆಯ್ಯಾನ ನಮ್ಮ ಮಾತ್ ಎಜುಕೇಷನ್. ಬಟ್ ಕಂಪ್ಯೂಟರ್ ಕ್ಲಾಸ್ ಕಂಪ್ಲೀಟ್ ಆದಿಜಿತ್ತಾನು ಅರ್ಧಡೆ ಬುಡ್ತಾನು ಖುಷಿ ಪನ್ಪೆ ಕಂಪ್ಯೂಟರ್ ಕ್ಲಾಸ್ ಪೋಂತ ಬೇಲೆ ನಾಡೋದು ತಿಕ್ಕುಣ ತೂಗ ಬಟ್ ಪೊಪ್ಪಲ ಇಲ್ಲಡೆ ಇರ್ತೀರಿ ಪೊಪ್ಪಲ ಬೇಲೆಗೆ ಪೋಂದು ಜಲ್ಪ ಹುಷಾರಿ ಜನ ಪಂದಿತ್ತೇನು ಪೊಪ್ಪಲ ಇಲ್ಲಡೆ ಇರ್ತೀರಿ ಏತ್ ಟ್ರೈ ಮಂತ್ರ ಇಂಕ ಬೇಲೆನೇ ತಿಕ್ಕೊಂದು ಜನ ಪನ್ಪುನು ಮಾರ್ಕ್ಸ್ ಬಂದು ನಮ್ಮ ಜೋಕ್ಲಿಗೆ ಮಂಡ ತಿನ್ಪ ಬಟ್ ಮಾರ್ಕ್ಸ್ಲ ಬೇರೆದು ಕೊರ್ಪುಜಿ ಮೇಯ್ನ್ದಾದ ಬೋರ್ಡು ನಾಲೆಜ್ ಬೋರ್ಡು ಕೆಪಾಸಿಟಿ ಬೋರ್ಡು ಕೆಪಾಬಿಲಿಟಿ ಬೋರ್ಡು ಗೊತ್ತಾಂಡೆ ಒಂದು ಈ ತಿತ್ತನ ಮಾತ್ರ ಬೆಲೆ ತಿಕ್ಕೊಂಡು ಮಾರ್ಕ್ಸ್ ಪೊಕ್ಕಡೆ ಪುಸ್ತಕದ ಬದನೆಕಾಯಿ ಬಂದು ಪನ್ಪತ್ತ ಆತೆ ಬುಕ್ಕದ ಆಲೆಜ್ಜಿ ಹಿಂಗೆ ಆತು ಮಾರ್ಕ್ಸ್ ಇತ್ತು ಯಾನು ಕಲ್ಪಿಟ್ಟು ಹುಷಾರಿತ್ತೆ ಹಿಂಗೆ ಡಿಸ್ಟಿಂಕ್ಷನ್ ಮತ್ತು ಬತ್ತಿತ್ತಂಡು ಒಂಜಿ ಏನು ದೊರ್ಮನದು ಇಟ್ಟು ಮತ್ತೆ 7 ಮಾರ್ಕ್ಸ್ ಆಜೊಂದು ಮಿತ್ತೆ ಮಾರ್ಕ್ಸ್ ಇತ್ತು ಅಂತ ಯಾನು ಮಾರ್ಕ್ಸ್ ಸಬ್ಜೆಕ್ಟೆಡ್ ಮಾತ ಇನ್ನು ಚಪ್ಪನಾಗ ಹಿಂಗೆ ಬೆಲೆ ತೆಗಿಸಿ ಹಿಂಗೆ ಮಂಡೆ ಬೆಚ್ಚಾಂಡು ಯಾನು ಈತು ಭಂಗ ಬರ್ತದೆ 10th ಮಾತು ಜಾಸ್ತಿ ಮಾರ್ಕ್ಸ್ ಇದೆ ಈತು ಭಂಗ ಬರ್ತದೆ ಯಾನು ಆತು ಕಲ್ತದ್ದು 4 ಗಂಟೆ ಲಕ್ಷ ಮತ್ತೆ ಕಲ್ತು ಅಂತ ನೈಟ್ 12 ಗಂಟೆ ಆತಂದು 1 ಗಂಟೆ ಮತ್ತೆ ಕುಳ್ಳು ಅಂತ ಓದರೆ ಆತುಂಜಿ ಡೆಡಿಕೇಶನ್ ಇದು ಓದು ಅಂತ ಯಾನು ಈತು ಓದೋದ್ಲ ಇಂಕ ಬೇರೆ ತಿಕ್ಕಿಸೋದು ಬಂದು ಡಿಪ್ರೆಷನ್ಗೆ ಹೋಗಿತ್ತೇನು ಆತ ನನಗೆ ಒಂದಿನದಾದ ಅನ್ಪಂಡ ಇಂಕ್ಲ ಮ್ಯಾಮ್ ನಿಲ್ಲಡ್ ಒಂದಿತ್ತೇನು ಫೇವಲ್ ಇತ್ತು ನಾನೈತೆ ವ್ಲಾಗ್ಲ ಪಾಡ್ದೆ ಅವಳು ಮ್ಯಾಮ್ ಇಂಕ್ಲಿಗೆ ಮಾತಾಡಿಗಳು ಉಂಡದೆ ರಾಮನ ಒಂಜಿ ಬುಕ್ ಕೊರಿರತ್ತು ವಿಷ್ಣು ಸಹಸ್ರನಾಮ ಒಂಜಿ ಬುಕ್ ಕೊಡ್ತೀರಿ ಇಲ್ಲಿ ಬುಕ್ ಆ ವಿಷ್ಣು ಸಹಸ್ರನಾಮ ಗೊತ್ತುಂಡದೆ ನಾವೇನು ಕಂದ ದೇಹರಶಾನ ಹಿಡಿದು ಇದಿತ್ತೆ ಒಂಚೂರು ದಿನ ಇವಾಗ ಮತ್ತೆ ಒಂಚು ಪೊರ್ತುಕಂತ ನಮೀರು ಬರ್ತದೆ ಹೊರಾಡು ಆ ಬುಕ್ನ ಓದುಗ ಇತ್ತು ಫ್ರೀ ಇಲ್ಲ ತಪ್ಪ ಅಂದ್ರೆ ಅಪ್ಪ ಬ್ಲಾಗ್ ಮತ್ತೆ ಪಪ್ಪ ಇರ್ತಾರೆ ತಪ್ಪಾಗ ಬ್ಲಾಗ್ ಮತ್ತೊಂದು ಇಚ್ಚಾಡು ಬುಕ್ಕನ್ನು ಪತ್ತು ಓದ್ಯ ಇಂಕ ಅವು ಓದರೆ ಆಯ್ಜಿ ಯೂಟ್ಯೂಬ್ ಸಹಸ್ರನಾಮ ಓಪನ್ ಬಂತದ್ದು ಅವು ಆನಗ ನಿಮ್ಮುಲ್ಪ ಪನೊಂದು ಮಂದಿ ಪೋವಂತೆ ಸಹಸ್ರನಾಮ ಎಂಡೈ ಪೆಟ್ಟಿಗೆನೆ ಬುಕ್ ಓಪನ್ ಬಂದದ್ದು ಕೈ ಮುಗಿಚು ಬರ್ಪ ಇಂಕೊಂಚು ಕಾಲ್ ಬರ್ತಡು ಒಂಜು ಅಣ್ಣನ 6 ಪಂಡಿರು ಇಂಚಿಂಚು ಬೇಲೆ ಉಂಡು ಪೋಪನ ಬಂದಂದು ಹಿಂಗೆ ಖುಷಿ ಅಂಡು 1 ಗಂಟೆ ಸಹಸ್ರನಾಮ ಓದುದು ಕಾಲ್ ಇಂಚು ಬಂದಾಗ ಒಂಜಿ ಬೇಲೆದ ಬತ್ತುನತ್ತ ಹೂ ಬೇಲೆಲ್ಲ ಮಲ್ಲೇಜ್ ಪಂಡ ಇಂಕ ಇಲ್ಲಿ ನಡಪರ ಕಾಸು ಕೊಡ್ತೀನಿ ಪಪ್ಪಲ ಬೇಲೆ ಪೋದು ಪಪ್ಪಗ್ಲ ಮಸ್ತ್ ಭಂಗ ಅಂತಂಡು ಐಕ್ ಇಂಚಿನ ಬೇಲೆಲ್ಲ ಪರ ರೆಡಿ ತಗೋತಾನೆ ನಾನು ತುನಾಗ ಅಮೆಝಾನ್ ನಮ್ಮ ಮಣ್ಣಗುಡ್ಡೆ ಅಮೆಝಾನ್ ಅವರು ಸ್ಟೇಷನ್ ಏಜೆಂಟ್ ಅದು ಬೋಡ್ತೀನಿ ಬೇಲೆ ಬಂದು ಬಂದಿರು ಚೆನ್ನಾಗಿ ಬೋರ್ಡ್ ಬಂದು ಬಂದಿರು 15,000 ಸ್ಯಾಲ್ರಿ ಬಂದಂದು ಪೋಯ ಪಪ್ಪಗ್ಲ ಸದ್ಯಕ್ಕೆ ಓಕೆ ಮಗ ಆಯ್ತು ಮನ್ಪ 3 ತಿಂಗಳು ಮಾಡಿದ್ರೆ ಬೇಲೆ ಇತ್ತೀನಿ ಗೊತ್ತಾಂಡೆ ಪಾರ್ಟ್ ಟೈಮ್ ಲೆಕ್ಕ ಅಲ್ಲ ಓಕೆ ಬಂದು ಪೋಯ ಅವಳು ನನ್ನ ಫ್ರೆಂಡ್ ಮಾತ್ರ ಪೋದಿತ್ತೆಂಕಿಲ್ಲ ನಾನೊಂದು 1 ತಿಂಗಳು ಅಲ್ಪ ಬೆಣ್ಣೆ ನೆಕ್ಸ್ಟ್ 2ನೇ ತಿಂಗಳು ಬಂದು ಆನಾಗ ಪಪ್ಪ ನಡೆತ್ತಾಕೊಂಡು ಅಕ್ಟೋಬರ್ ತಿಂಗಳು ಯಾರು ಸೆಪ್ಟೆಂಬರ್ ಬೇಲಿಗೆ ಜಾಯ್ನ್ ಆಗಿರ್ತೀನಿ ಅಕ್ಟೋಬರ್ ಪಪ್ಪ ನಡೆತ್ತಾಕೊಂಡು ಯಾನು ಬೇಲೆ ಬಿಡ್ಪೆ ಯಾನು ಅಲ್ಪ ಸೂಪರ್ವೈಸರ್ ಅನ್ಪೆ ಯಾನು ಬೇಲೆ ಬರ್ಪೂಜಿ ಬಂದು ಅನ್ಪೆ ಬಟ್ ಹಿಂಗೆ ಆತು ಡಿಪ್ರೆಷನ್ಗೆ ಬೋದಿತ್ತು ಆಲ್ಮೋಸ್ಟ್ ಇಮ್ಮಿಟ್ಟು ಪಪ್ಪನ ಸಾವು ಮಾತಾಡಿ ಇಂಕ್ಲಿ ಇಲ್ಲಡೆ ಬತ್ತ ಇಶ್ಯೂ ಮಾತಾಡಿ ನಿಕ್ಲಿ ಗೊತ್ತು ನಾವು ಪಂತೇನೆ ಆಲ್ರೆಡಿ ಚಾನಲ್ ಉಂಡು ಕೆಲವು ಇಶ್ಯೂ ಮಾತಾಡಿ ಇಲ್ಲಡಿತ್ತೆ ಎತ್ತು ಇಂಟರ್ವ್ಯೂ ಪೋತೆ ಪಂಡ ಸುಮಾರು ಇಂಟರ್ವ್ಯೂ ಪೋತೆ ಸುಮಾರು ಒಲ್ಪಲ ಬೇಲೆ ಹಾಪುಜು ದಾದಂದೇ ಗೊತ್ತು ಜನ ಇಂಚಿನ ಒಂಜಿ ಒಂಥರ ನನ್ನ ಕಷ್ಟ ಕಾಲೆಲ್ಲ ಕಲ ಇತ್ತಡು ಹಿಂಗೆ ಮಂಡೆ ಬೆಚ್ಚ ಆಗಿತ್ತು ಲಾಸ್ಟ್ ಕೂಡ ಒಂಜಿ ಬೇಲೆ ಅಂಡು ಅವು ಬೇಲೆ ಪುದರ ತೊಕೊಟ್ಟು ಒಂಜಿ ಫುಡ್ದ ಮತ್ತೊಂಜಿ ಪುದರ್ ಪೋತಿನ ಅಂಚಿನ ಒಂಜಿ ಇಂದು ಅವು ಅಲ್ಲಿ ಬೇಲೆಗೆ ಇಂಟರ್ವ್ಯೂಗೆ ಪೋಯಾನ ಅವಳು ಪಂಡೇರು ಅಡಿಗೆ ಬಂದ್ಪರೆ ಬರ್ಪುಂಡು ಬಂಡೆ ಫಸ್ಟ್ ಬಿಲ್ಲಿಂಗ್ ಬಂದು ಎತ್ತೀನಿ ಗೊತ್ತಾಂಡೆ ಬೇಲೆಗೆ ಅವ್ಳು ಕೆಲವರು ಅಡಿಗೆಲ್ಲ ಮನ್ಪುಡು ಬಂದು ಓಕೆ ಬಂದು ಮನದಲ್ಲಿ ಪೋಯ ಬೇಲೆಗೆ ಮನದಲ್ಲಿ ಜಾಯ್ನ್ ಯಾನು ಬೇಲೆಗೆ ಅವಳು ಫಸ್ಟ್ ಪೋಯ್ಲ ಕೈ ಪಂಪೇರು ಒಂದು ಇಂಚಿಂಚ ಕಿಚನ್ ಒಂದು ಬಿರಿಯಾನಿ ರೈಸ್ ಇಂಚ ಮನ್ಪನು ಅವು ಒಂದು ಮತ್ತು ಐಟಮ್ಸ್ ಹೋಗಿ ಮತ್ತು ಬಂದ್ಪೇರು ಇಂಕ ಓಕೆ ಬಂದ್ಪೆ ಇಂಕ ಆಪಗನೆ ಒಂಚೂರು ಅನ್ಕಂಫರ್ಟೇಬಲ್ ಅಂಡೆ ಪಂಡ ಇಂಕ ಅದು ಸರಿ ಆಜಿ ಗೊತ್ತಾಂಡೆ ಆಂಡ್ ಆಂಡಿ ಬೇಲೆ ಮಾತಾಂಡಿ ಎಂಚ ಬರ್ಗರ್ ಮನ್ಪನ ಮತ್ತು ಕಲ್ಪ ಇರೋ ಮತ್ತು ಮಂತಂಡು ಮಾತಾಂಡು ಅಲ್ಪ ಕುಲ್ಲು ಲಾಕಿಜ್ಜಿ ಗೊತ್ತಾಂಡೆ ಅದು ಒಂದೇ ಪೊಡು ಗ್ಲೌಸ್ ಬಾಡೋದು ఇప్పుడు ఇంకా ಓದರ ಅನ್ಕಂಫರ್ಟೇಬಲ್ ಕಟ್ಟಪಾಡ್ಲಕ್ಕ ಅಂತನು
ಆಂಡ್ ಒಂದಿನ ಎಂತೆಲ್ಲ ಮೂಗು ಬಂದು ಮಂತದ್ದು ಪಂಡ ಒಂಚೂರು ದಂಬು ಕಟ್ಟದ ಬೇಲೆ ಅಂತ ಅಲ್ಪ ಮಣದಾನಿ ಕೂಡ ಮಣದಾನಿ ನಂದು ಆಲೆಜ್ಜಿ ಅಲ್ಪ ಅದ್ರ ಪೋಯ್ಲಾಗನೆ ಒಂದೇ ಅಲ್ಪ ಅಡಿಪ್ಪುಲೆ ಇಂದ ಟೇಬಲ್ ಒರೆಸ್ಲೆ ಇಂದ ಒರೆಸ್ಲೆ ಇದು ಕುಡ್ಸು ಮತ್ತೆ ಇರ್ತಿಲೆ ಎಂಕು ಶಾಕ್ ಎಂಚಿನ ಮರಂದು ಇದು ಕಜ ಹೊಡಿಪಿನ ಕಡೆ ಟ್ರೀಟ್ಮೆಂಟ್ ಅಂತೀನಿ ಎಂಕು ಕೋಪ ಹತ್ತದ ಲೈಕ್ ಆತ ಕಲ್ತದ್ದು ಡಿಗ್ರಿ ಮಾಡ್ತದ್ದು ಆತಡ್ಡೆ ಮಾರ್ಕ್ಸ್ ದತ್ತದ್ದು ಆತ ಭಂಗ ಬರ್ತದ್ದು ಇದು ಬೇಲೆ ಮನ್ಪಡ ಆತ ಬೇಲೆಗೆ ಹೂ ಬೇಲೆ ನಮ್ಮ ಮರ್ಯಾದೆ ಉಂಡು ಗೊತ್ತಾಂಡೆ ಬೆನ್ಪಿನಿಗೆ ಹೂ ಬೇಲೆ ಅನ್ನದಾನ ಅಂಡ್ ಎಂಕ್ ಬೇಜಾರಂಡ್ ಲೈಕ್ ಬಿಲ್ಲಿಂಗ್ ಪಂದಿರ್ತದ್ದು ಅಡಿಪುನ ಒರೆಸುನು ಟೇಬಲ್ ಒರೆಸವನು ಪತ್ಪುನು ಅಂತ ಪನ್ನಾಗ ಎಂಕ ಹಾಜಿ ಯಾನ ಅಪ್ಪಗನೆ ಪೋಯ ಅಲ್ಪೊಂಚಿ ಮತ್ತು ಬೇಲೆ ಅಲ್ಲಿ ಇತ್ತಲು ಅಳ್ಳ ಬಂಡೆ ಎಂಕ ಆಪುಜಿ ಬೇಲೆ ಬಿಡ್ಪೆ ಪೋಪೆ ಬಂದಂದು ಪಕ್ಕ ಅಲ್ಪೊಂಚು ಮ್ಯಾಮ್ ಇತ್ತಾರೆ ಅಡ ಪುಪ್ಪಂಡು ಮ್ಯಾಮ್ ಬರ್ಪುಜಿ ಎಂಕ್ ಅನ್ಕಂಫರ್ಟೇಬಲ್ ಫೀಲ್ ಅಪ್ಪ ನಿಂಗೆ ಸರಿ ಆಪುಜಿ ಬಂದು ಸೀದಾ ಬತ್ತೆ ಹೆಂಗೆ ಆಯ್ಜಿ ಅವಳು ಪಂಡ ಏತೆ ನಿಕ್ಲೆ ಕಾಣದಾತೆ ಗೊತ್ತಾಂಡೆ ಒಂಜಿ ಕೂಡ ಬೇತಾಕಲಿ ತಿಂತಾನ ಮಠದಲ್ಲಿ ನಮ್ಮ ಒರೆಸೋಡು ಅಡಿಪೋಡು ಮತ್ತು ಪನ್ನಾಗ ಎಂಕ ಸರಿ ಆಯ್ಜಿ ಅಲ್ಲ ಅವು ಏನು ಸೆಕೆಂಡದ ಬೇಲೆ ಕೂಡ ಬರ್ತೆ ಬೇರೆ ನೋಡೊಂದು ಹೆಂಗೆ ಟೀಕಿಸ್ ಲಾಸ್ಟ್ ಕೇಟ್ರಿಂಗ್ಗೆ ಹೋಗಂತ ಕೇಟ್ರಿಂಗ್ ಒಂಜಿ 300 ರೂಪಾಯಿ ತಿಕ್ಕೊಂತು 350 ತಿಕ್ಕೊಂತು ನೈಟ್ ಒಂಚೂರು ಅಡ್ಜಸ್ಟ್ ಆವಂತುಂಡು ಹೆಂಗೆ ತಿಂದರೆ ಖರ್ಚಿಗೆ ಮತ್ತು ಪಪ್ಪ ಒಂಚೂರು ಕಾಸಿದ್ರು ಪಪ್ಪನ ಕಾಸಲ ಖಾಲಿ ಒಂದು ಬರ್ತುಂಡು ಮತ್ತು ಕೇಟ್ರಿಂಗ್ ಎಜ್ಜಿ ಬೇಲೆಲ್ಲ ಎಜ್ಜಿ ದಾಲ್ ಎಜ್ಜಿ ಬಂದನಾಗ ಒಂಜಿ ಕೂಡ ಒಂಜಿ ಮೆಸೇಜ್ ಬರ್ತಿತ್ತು ಜಾಬ್ದ ಅವು ಒಂಚಿನ ಜಾಬ್ ಪಂಡ ಪುಗ್ಗೆದ ಅಂಗಡಿ ಒಂಜಿ ಜಾಬ್ ಪಂಡ ಒಂಜಿ ಶಾಪ್ ಮಲ್ಲ ಲೈಕ್ ಮಾತನಿಕ್ಲಿಗೆ ಬೋರ್ಡ್ ತಿಂತಿಕೊಂಡು ಪಾರ್ಟಿ ಶಾಪ್ ಅನ್ನೊಂದು ಅಂಚ ಪೋಯ ಅಲ್ಪ ಅವಳು ಬೇಲೆ ಅನ್ಪುನಕಲ್ ಅಂಚೆ ಅವಳು ಬತ್ತಿನ ಕಸ್ಟಮರ್ ನಕ್ಲಿಗೆ ಅವಳು ಇತ್ತಿನಿಂಚ ಹೋದಂಡೆ ನೆಟ್ ಮೆಸೇಜ್ ಇಟ್ಟಿನಿಂಚ ಪಂಡ ಎಂಕ್ಲ ಶಾಪ್ಗೆ ಪಾರ್ಟಿ ಮ್ಯಾನೇಜರ್ ಬೋರ್ಡ್ ಬಂದಿತ್ತು ನೈಟ್ ಶಾಪ್ ಮ್ಯಾನೇಜರ್ ಬಂದಿತ್ತು ನೈಟ್ ಓಕೆ ಎಡ್ಡೆ ಪೋಸ್ಟ್ ಅತ್ತ 10,000 ಸಂಬಳ ಬೊಕ್ಕ ಜಾಸ್ತಿ ಮನ್ಪಿ ಬಂದಿತ್ತಂಡು ಅಂಚ ಪೋಯ ನಾನು ಓದ್ ಏನ ಫ್ರೆಂಡ್ಲ ಪೋದಿತ್ತೆ ಎಂಕ್ ಬೋತುನಾಗ ಅವ್ಳು ಬತ್ತಿನಕ್ಲೆ ಪುಗ್ಗೆ ಮಾರ್ಯಾರ ಪುಗ್ಗೆ ಗೊರ್ಪುನು ಆಯ್ ಬೊಕ್ಕ ಒಂದು ಇದಾಯ್ತಾ ಈ ಐಟಮ್ಸ್ ಬ್ರೈಡ್ ಟು ಬಿದ ಬೊಕ್ಕ ಬರ್ಡೇದ ಮತ್ತು ಪುನಃ ಶಾಶೆಟ್ ಮತ್ತು ಅವೇನು ಮತ್ತು ಎಂಕ್ಲಿ ಸೇಲ್ ಮನ್ಪೇರೆ ಇಂಕು ಒಂಥರ ಅನ್ಬೋತಾನೆ ಕುಲ್ಲರ್ಲಿ ಜೂನ್ ತೊಂದಿಪ್ಪೊಡು ಕಟ್ಟಿಂಗ್ಸ್ ಮಲ್ಲ ಮನ್ಪೇರೆ ಇಂಕ ಅವಳ ಸಮಾಧಾನ ಆಯ್ತು ಇಂಕಿ ದಾಲ ಸ್ಯಾಟಿಸ್ಫ್ಯಾಕ್ಷನ್ ಇದೆ ಬಟ್ ನಮ್ಮ ಬೇಲೆಗೆ ಪೋದಿಲ್ಲ ಬಂದು ಬೊಕ್ಕ ಒಂದು ಒಕೇಶ್ನಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಬೋರ್ಡು ಒಕೇಶನಲ್ ಸ್ಯಾಟಿಸ್ಫ್ಯಾಕ್ಷನ್ ಬೋರ್ಡ್ ನಮಗೆ ಅವು ಇಜ್ಜಿಂಡ ನಮ್ಮ ಬೇಲೆ ಮತ್ತು ಯೂಸ್ ಇದೆ ಪಂಡ ಅಕ್ಲಿಗೆಲ್ಲ ನಮ್ಮ ಸರಿ ಇನ್ಪುಟ್ ಕೊರ್ಪುಜ ನಮಕ್ಲಿ ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಪುಜ ನಮ್ಮ ದಾದ ಬೇಲೆ ಇಷ್ಟ ನಿಜ ಅಂಚ ಮನಸ್ಸಿನ ನಮಗೆ ಮನ್ ಕೊಡಾಪುಂಡ ನಮ್ಮ ಅಂಚ ಆನಿ ಬೈ ಏನಾಗ ಎಂಕ್ಲಿ ಆನ್ಲ ಫ್ರೆಂಡ್ಲ ಪಿದಾಡಿ ಅವು ಕಾಲ್ ಬರ್ತೀನಿ ಕೊಂಚ ಆ ಕಾಲ್ ಎನ್ನ ಲೈಫ್ನೇ ಚೇಂಜ್ ಮಾಡ್ತಾನೆ ಅವು ಕಾಲ್ ಹೊಲ್ತು ಬರ್ತೀನಿ ಪಂಡ ನಮ್ಮ ಟಿ ವಿಡ್ದು ಬರ್ತೀನಿ ಎಂಕು ಮ್ಯಾಮ್ ಕಾಲ್ ಮಾಡ್ತೀನಿ ಇಂಚಿಂಚ ಇಂಟರ್ವ್ಯೂ ಶೆಡ್ಯೂಲ್ ಆಗ್ತೀನಿ ಎಲ್ಲ ಬಲೆ ಪಂದಂದು ನಮ್ಮ ಟಿ ವಿಗೆ ಏನು ರೆಸ್ಯೂಮ್ ಇರ್ಕೋರು ನಿಮ್ಮ ಅಲ್ಲ ಪಂದ ಹೆಂಗೆ ಫೀಲ್ ಅಂಡು ಯಾವ್ದು ಕಡೆ ಬರ್ತಿದ್ದು ಜನ ಗೊತ್ತಾ ನೀವು ಬೇರೆ ಕಡೆ ಬರ್ತಿರ್ತೀರಿ ರೆಡಿಗೂ ಆಂಡ್ ಮಲ್ಲಜಿ ಆಂಡ್ ಎಲ್ಲ ಇಂಟರ್ವ್ಯೂ ಪೋಕ ಬಂದು ಮತ್ತೆ ರೆಡಿ ಅದು CV ಇದು ರೆಸ್ಯೂಮ್ ಮಾತ್ರ ರೆಡಿ ಮಾಡ್ತದ್ದು ಪೋಯ ಮನದಾನ ಇಂಟರ್ವ್ಯೂಗು ಅವಳು ರಿಪೋರ್ಟ್ ಬರಾರ ಪಂಡೀರು ಬರೆಯ ಆಯ್ ಬೊಕ್ಕ ವಾಯ್ಸ್ ಓವರ್ ಕೊರ ಪಂಡೀರು ಕೊರಿಯ ಒಂಜು ವಾರ ಆಯ್ ಬೊಕ್ಕ ಲೆಪ್ಪೋ ಬಂದು ಪಂಡೀರು ನಾವು ಪಂಡೆ ಆನಿ ಒಂಜು ವಾರ ಅಂಡಿ ನಾನು ಕ್ಯಾಟ್ರಿಂಗ್ ಹೋಗಿರ್ತಾನೆ ಮುಲ್ಪನಿ ಕುಡ್ಲಾಡು ಅವಳು ಮಧ್ಯಾಹ್ನ ಕಾಲ್ ಬರ್ತಾನೆ ಇಂಕು ಸರ್ನ ಅಲ್ಲಿ ಏರ್ ಪಾತ್ರನ ಕ್ಯಾಂಡೆ ಎಂಕ್ ನಮ್ಮ ಟಿಡ್ದು ಪಾತ್ರನು ಬೇಲೆಗೆ ಸೆಲೆಕ್ಟ್ ಆದಾರು ಏಪಡ್ದೊಕ್ಕ ಬರೋಲಿ ಬಂದು ಕೇಂಡಿರು ಇಂಕು ಖುಷಿ ಆಣ್ ಫುಲ್ ಅಟ್ಲೀಸ್ಟ್ 10,000 ಮಲ್ಲೆಜ್ಜಿ ದಯಪಂಡ ಇಂಕ್ಲಿಲ್ಲದ ಬಾಡಿಗೆ ಕೊರ್ಪುನ ಚಿಕ್ಕಪ್ಪ ಮಾತೆ ಪಪ್ಪನ ಮೆಗ್ಗೆ ಕೊರ್ಪುನು ಅಂಚ ಬಾಡಿಗೆದ 5,000 ಹಾಕಲ್ ಕೊರ್ಪೇರು ನಾನು ಇಂಕು ಪುಲ್ ಇಲ್ಲದ ಖರ್ಚಿ ಪಂಡ ಲೈಟ್ ಬಿಲ್ ಗ್ಯಾಸ್ದ ತಿನ್ಪುನ ಅರಿ ಸಾಮಾನು ಮತ್ತೆ ಇಂಕು ಬುರುಡ್ ಖರ್ಚಿ 10,000 ಯಾವತ್ತೆ ಪಂದ ಅಣ್ಣಿಗೆ ಮೈಂಡ್ ಲೈಕ್ 2,000 ಬಸ್ಸಿಗೆ ಬೋಡಿ ಇಂಕು ಸುರತ್ ಕಲ್ಡ ಉಲು ಚಿತ್ರಾಪುರದ ಆಫೀಸ್ ಇಂಚ ಇದು ಒಂಜಿ ಬೇಲೆ ಇತ್ತೆಲ್ಲ ಉಂಡೆ ಅನ್ನ ಒಂಜಿ ಮಸ್ತ್ ಸಮಯ ಓರಿನ ಬೇಲೆ ಪಂಡ ಒಂದುವೆ ಎಂಕ್ ಒಂಥರ ಎಂಕ್ ಡ್ರೀಮ್ ಜಾಬ್ ಆದಿತ್ತು ಒಂದುವೇನೆ ಪಂಡ ಎಂಕ್ ವಾಯ್ಸ್ ಓವರ್ ಫೀಲ್ಡ್ ಪೋಡ್ ಮೇಲೆ ಮಸ್ತ್ ಆಸೆ ಜರ್ನಲಿಸಮ್ ಕಲ್ತಿದ್ದಿಲ್ಲದೆ ಅವೇ ಫೀಲ್ಡ್ ಎಂಕ್ ತಿಕ್ಕಂಡು ಕಲ್ತಿನೆಲ್ಲ ಸಾರ್ಥಕ ಕಾಣದು ಒಂಜಿ ಮೈಟ್ ಅನ್ಸ ಫೀಲ್ ಆಂಡ್ ಎಂಕ್ ಸೊ ಇತ್ತ ಒಂಜಿ ಖುಷಿ ಟುಲ್ಲ ಯಾನು ಓಕೆ ಬಂದಂದು ಪಂಡಿತೆ ಹೋಸ್ಟಿಂಗ್ ಸ್ಟಾರ್ಟ್ ಬಂದೆ ಹೋಸ್ಟಿಂಗ್ ಕಾಸು ಹಾಕೊಂಡು ಎನ್ನ ಲೈಫ್ ಲೀಡ್ ಮನ್ಪೇರೆ ಇಂಕಿ ಎತ್ಲ ಯಾರು ಸದ್ಯ ಗೊತ್ತಾಂಡೆ ಬಂಗನ ಕಷ್ಟ ಬೊಕ್ಕ ಅಕ್ಕೋಲ್ಲೇರು ಮೇರೆ ನಕ್ಕ 6 ಚೂರು ಹೆಲ್ಪ್ ಮನ್ಪೇರು ಅಂಚ ಟೆನ್ಷನ್ ಇಜ್ಜಿ ಒಂಜಿ ಜೀವನ ಆಡಪುಡ್ತಲೆ ಬೇಲೆ ಬಂದು ಪನ್ನಾಗ ಯಾನು ಕೊಡ ಬಂದಿದ್ದು ನೆಲ ವರ್ಷಲ ದುಲ್ಲ ಅತಲೆ ಅವು ಒಂಜಿ ಕೊಟ್ಟು ಪಂಡತಲೆ ಅಡಿಪೆರ ವರ್ಷಲ ಎತ್ತಿರ ಬಂದು ಎಂಕು ಮನ್ಪೇರ ಅಡಿತ್ತಂಡು ಬಟ್ ಆಯ್ತು ಮನಸ್ಸು ಒಪ್ಪಿಜೆ ಎಂಕ್ ಪಂಡ ಆತು ಕಲ್ತದ್ದು ಅಂಚ ಫೀಲ್ ಬರ್ತಾನೆ ಹೆಂಗೆ ಗೊತ್ತಾಂಡೆ ಆತು ಕಾಂಡಪ್ಪಗೆ ಎಲ್ಲಿ ನಿದ್ರೆ ಇಜ್ಜದ ಕಲ್ತದ್ದು ಪತ್ತದ್ದು ಮಾರ್ಕಿದ್ದು ಈ ನನ್ನ ಬೇಲೆ ಮಾಡ ತೂಪನ ಕಲ್ತು ಅದು ಎಣ್ಣೆ ಮಾಡ್ಕೊಂಡು ಪ್ರಶ್ನೆ ಮೈಂಡ್ ಬತ್ತಂಡು ಪನ್ಪನಕ್ಲಿ ಪನ್ಪೇರು ಬಟ್ ಆಣ ಆಪುಡ್ತು ಡ್ಯಾನ್ಸರು ಡಿಪ್ರೆಷನ್ ಹೋದಿರ್ತೈತೆ ಈಗ ತೂದಿಪರ ಬುಲ್ತವನ್ನು ಮಾಡಿರ್ತೈತೆ ಇಂಕ ಅನ್ಸ ನಾಡು ತೂಪುನಗಲಾದ ಮಾಡ್ತಾರೆ ಮತ್ತೆ ತೆಲಿಪೇರಿ ಇಂಕ್ ಅಡಿಪರ ವರ್ಷ ಪೂಪು ಬಂದು ಪಂಡ ತೆಲಿಪೇರಿ ಇಂಕ್ ಅಂಚ ಒಂಜಿ ಮೈಂಡ್ ಇಡು ಬತ್ತನೆ ಇಂಕ್ ಕೈಗೆ ಬುಡ್ದು ಬಿಡಿಯ ಬೇಲೆ ನಾನು ಈತ ಒಂಚೂರು ಓಕೆ ಮ್ಯಾನೇಜಬಲ್ ಅದು ಇಂಚ ಮತ್ತೆ ಕತೆ ನಿಖಿಲ್ ಕೇಂಡರತ್ತ ಸೊ ಪಂಡೆ ನಾನು ಬೇಲೆ ಬಂಡಿ ಬೊಕ್ಕ ಮಾತ ಬೇಲೆ ಮನ್ಪುಡ ಆಪುಡು ಒಂಜಿ ಲೈಫ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಗೊತ್ತಾಂಡೆ ಇದು ನಮಗೆ ಗೊತ್ತಾಗ್ತದೆ ನಮ್ಮ ಬೋಟ್ನ ಬೆಲೆ ಸಿದ ಪೋಪ
ಯಾನೊಂಜಿ ಏತ್ ರೆಸ್ಯೂಮ್ ಕಡಪುಡ್ನ ಏತ್ತು ಕೊಡಿ ಕಡಪುಡ್ದು ಒಂಜಿ ರಡ್ಡು ಕೋಡಿಯ ಯಪ್ಪ ದೇವರ ಸುಮಾರು ಕೊಡಿ ಕಡಪುಡ್ದಾನೆ ರೆಸ್ಯೂಮು ಇಂಟರ್ವ್ಯೂ ಪೋಪುನು ಅವಲಕ್ಕೆ ಎಂಗ್ಲ ಮಾರ್ಕ್ ಕಾರ್ಡ್ ಬೈಜಿ ಗೊತ್ತನಲ್ಲ 6th ಟೈಮ್ ಮಾರ್ಕ್ ಕಾರ್ಡ್ ಬೈಜಿ ಐಡ್ದಾದ ಏತು ಬೇಲೆ ಐಡ್ದಾದ ಕ್ಯಾನ್ಸಲ್ ಆತಂಡ ಸೊ ಇಂಚ ಮಾತಾನಾಗ ಮಸ್ತ್ ಆ ಟೈಮ್ ಎತ್ತು ಡಿಪ್ರೆಷನ್ ಪೋಯ್ತು ಪಂಡ ಬೇಲೆಜ್ಜಿ ಕೈಸು ನಾಳೆ ಕಟ್ಟುಂಟು ಬೇಲೆಜ್ಜಿ ಕೈಟ್ ಕಾಸಿಜ್ಜಿ ದಾಲೆ ಇಜ್ಜಿ ಬಂದು ಪನ್ನಾಗ ಮಂಡಿ ಇಡೀ ಆಳದ ನಿಕ್ಲಿಗ್ಲ ಅಂಚನೆ ಅದಿಪ್ಪು ನಿಕ್ಲ ಈ ಫೇಸ್ ಕ್ರಾಸ್ ಆದೇ ಬರ್ತದೆ ಪ್ರತಿಯೊಂದು ಲೈಫ್ ಉಳ್ಳ ಈ ಇಂಟರ್ವ್ಯೂ ಟೈಮ್ ಒಂಜಿ ಇನ್ನು ಫೇಸನ್ನು ಕ್ರಾಸ್ ಆದೇ ಬರ್ಪುಂಡು ಮಾತಲ್ಲ ಇಂಚ ಮಾತಾದಿರ್ತನು ಲೈಫ್ ಒಂಜಿ ಎಂಚಿನದೆ ಒಂಜಿ ಸಡನ್ ಚೇಂಜ್ ಕೊಟ್ಪುಂಡು ಸಡನ್ ತಿರ್ತಲ ಪಾಟು ಸಡನ್ ಮಿತ್ಲ ಕೊನಪುಂಡು ನಮ್ಮನ್ನು ದಾಂಡೆ ಅಂಚ ಸದ್ಯಕ್ಕೆ ಹೋಸ್ಟಿಂಗ್ದು ಆರ್ಡರ್ ಬೈಜಿ ಏಪ್ರಿಲ್ ಉಂಡು ನಾಳೆನು ಉಂಡು ನೀವು ಫಂಕ್ಷನ್ ಇದ್ದನ ಪಲ್ಲೆ ಕಮ್ಮಿಟ್ ಬಂತು ಕೊರ್ಕ ನಿಕ್ಲ ನಮ್ಮ ಮಕ್ಳತೆ ನಮ್ಮ ಮಕ್ಕಳ ನಮ್ಮ ಜಾಸ್ತಿ ಜನ ಅದೇ ಅಂಚ ಇದೇ ಇಂಥ ವ್ಲಾಗ್ ಈತೆ ನಿಕ್ಲಿಗೆ ಏನಕ್ಕೆ ಪಂಡೆ ಬೊಕೊಂಜಿ ವ್ಲಾಗ್ ಉಂಡು ಒಂಜಿ ವಿಷಯ ಪಂಡ್ರೆ ಉಂಡು ನಿಕ್ಲ ಸೀರಿಯಸ್ ಮ್ಯಾಟ್ರ್ ಆ ವ್ಲಾಗ್ ನಾಂಡೆ ಕನ್ನಡ ಪನ್ಪೆ ಇದನ್ನು ತುಳುಡೆ ಪನ್ಪೇನು ಬಟ್ ಮಸ್ತ್ ಸೀರಿಯಸ್ ಮ್ಯಾಟ್ರ್ ಅವು ಆ್ಯಂಡ್ ಎಲ್ಲದ ವ್ಲಾಗ್ ಟ್ರೈ ಪಂಡ್ರೆ ಇಲ್ಲ ಎಲ್ಲದ ವ್ಲಾಗ್ ಇಜ್ಜಿ ಎಲ್ಲ ಆ್ಯಂಡು ಟೌನ್ ಹಾಲ್ ಡಿಪ್ಪು ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ದ ಫಸ್ಟ್ ರೌಂಡ್ ಆಯರಂಡು ಸೊ ಅವಲಿಪ್ಪೇನು ಎಲ್ಲ ಬಿಸಿ ಇಪ್ಪೆ ಚೂರು ತೂಕ ಟ್ರೈ ಮನ್ಪೇನು ಸೊ ಇಂಥ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಜಲಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಜಲಿ ಕಮೆಂಟ್ ಮನ್ಪ್ಲೆ ನಿಕ್ಲಿಗೆ ಇಂಚ ಎಕ್ಸ್ಪೀರಿಯನ್ಸ್ ಆತನ ಪನ್ಪಲ್ಲಿತ್ತೆ ಮಸ್ತ್ ಜನ ಜಾಬ್ ಪೋಪ್ನೆ ಕೊಟ್ಟು ತೂಪರತ್ತೆ ನಿಕ್ಲಿ ಇಂಚಿನ ಜಾಬ್ ಪೋನಾಗ ಇಂಚ ಮತ್ತೆ ಆತಿನ ಉಂಡ ಪನ್ಪಲ್ಲೆ ಎಂಡ ಅದೇ ಬಾಯ್ ಪಲ್ಲ ಕುಡುಂಜು ಪಂಡಿರುತ್ತುಂಡು ದಾದ ಗೊತ್ತುಂಡೆ ಯಾನು ಇಂಚ ದಾದ ಪನ್ಪು ಇಂಟರ್ವ್ಯೂ ಮತ್ತು ಅಪ್ಲೈ ಮಂತೊಂತದೆ ನಾನು ಆನ್ಲೈನ್ ಮತ್ತು ಜಾಬ್ ಅಪ್ಲೈ ಮಂತೊಂದು CV ಮತ್ತು ಕಡಪುರ ಅಂತ ಐಟೊಂಜಿ ವೆಬ್ಸೈಟ್ ನೆತ್ತ ನಮ್ಮ ಏರ್ಪೋರ್ಟ್ ಏರ್ಲೈನ್ ಕ್ರೂದ ಜಾಬ್ ಇತ್ತು ಗೊತ್ತ ನಾನು ಅಪ್ಲೈ ಮಂತ ಗೊತ್ತಂಡೆ ಬೈ ನಾನು ಕಾಲ್ ಬರ್ತೀನಿ ನಿಂಗೆ ಇಂಚಿ ಸೆಲೆಕ್ಟ್ ಆತರ ನಿಂಗೆ ಖುಷಿ ಆಂಡು 35,000 ಸಂಬಳ ಪಪ್ಪಗ್ಲ ಖುಷಿ ಆಂಡು ಮಸ್ತ್ ಏರ್ಪೋರ್ಟ್ ಜಾಬ್ ಏರ್ಲೈನ್ ಕ್ರೂ ಅದು ಓಕೆ ಪಪ್ಪಲ ಖುಷಿ ಆಂಡು ಮಸ್ತ್ ಅಂಚ ಬಯ್ಯ ಕಾಲ್ ಬರ್ತೀನಿ ಮತ್ತು ಬಂಡೆ ಟ್ರೈನಿಂಗಿಗೆ ಬರೋಡು ಒಂಜಿ ವಾರ ಟ್ರೈನಿಂಗ್ ಇಟ್ಕೊಂಡು ಬೊಕ್ಕನಿಕ್ಲಿಗೆ ಒಂದು ರೈತಪ್ಪಡು ಬೇರೆ ಜಾಯ್ನ್ ಆಯ್ರ ಅವು ಶಿಫ್ಟ್ ಇಲ್ಲಕ್ಕ ನೈಟ್ ಶಿಫ್ಟ್ಲಿ ಇಪ್ಪುಡು ಕೆಲವರ ಮತ್ತು ಬಂದು ಬಂದಿರು ಪಪ್ಪ ಮಲ್ಲ ಜೋಕೆ ಬಂದು ಬಂದಿರು ಪಪ್ಪಲ್ಲ ಏಪ ಬರೋಡು ಬಂದು ಕೇನಾಗ ಮುಕ್ಳಿಗೆ 5,000 ರೂಪಾಯಿ ಫಸ್ಟ್ ಕಾಸು ಕಟ್ಟೋಡಿಗೆ ಏಪ ಇತ್ತನೇ ಕಾಸು ಕಟ್ಟೋಡಿಗೆ ಏನಾರು ಅಡ್ಮಿಷನ್ ಮನ್ಪೇರಿಗೆ ಪಪ್ಪಂಡ್ರೆ ಬೇಲಿಗೆ ಜಾಯ್ನ್ ಅಪ್ಪನೆ ಕಾಸು ಹೆಚ್ಚಿನ ಕಟ್ಟನ್ನು ಬಂದು ಕೇಳಿರಿ ಅಂಬಕ್ಕಲ್ಲ ಚೂರಿತ್ತೀನಿ ಕಾಸು ಪಾಡ್ರೆ ಯಾನಾರಿಗೆ ಅಕ್ಲೆ ಗೊತ್ತಾಂಡೆ ಹೆಂಗೆ ಗೊತ್ತು ಜೋ ಫೇಕ್ ಬಂದು ಯಾರು ನಿಜ ಒಂದು ಆಯ್ತು ಪ್ರ್ಯಾಂಕ್ ಅದು ಪೋದೆ ಅನ್ನೊಟ್ಟಿಗೇನೆ ಯಾನು ಏನು 5,000 ಕಟ್ಟಗನ ಪಪ್ಪ ಪಪ್ಪ ಕಟ್ಟಗನ 5,000 ಕಟ್ಟಣ 35,000 ಸ್ಯಾಲರಿ ತಿಕ್ಕೊಂಡು ಪಪ್ಪ ಲೈಫ್ ಟೈಮ್ಗೆ ಅಂಚ ಮತ್ತೆ ಪಂಡೆ ಪಪ್ಪಲು ಓಕೆ ಬಂದಾನೆ ಲಾಸ್ಟಿಗೆ ಒಂದು ಅಣ್ಣಡಕೇನೆ ಅಣ್ಣ ಇಂಜಿನ ಬೈದನ್ನು ಕಟ್ಟಡ ಬೊರ್ಚು ಮಾರ್ತಿ ಎನ್ನ 15,000 ಪೋದ್ರು ಪಂಡ ಎಂಕು ಲಾಕ್ ಆಂಡೆ ಎಂಕು ಲಾಕ್ ಎಜ್ಜಿ ಯಾರಪ್ಪ ಬ್ಲಾಕ್ ಮಂತು ಬುಡಿ ಆಗೋತಾಂಡೆ ತುಲಿ ಒಂಜಿ ಇಂಚಿನ ಮಂಗೆ ಮನ್ಪೇರು ಜನಕ್ಲೇನು ಪಾಪದಾಗ್ಲಿ ತೇಜ್ ಜನ ಮಂಗೆ ಆಯ್ತಿರದ ನೀ ಫ್ರಾಡ್ ಹಿಡ್ದು ಅದು ಮಾತ ಎಂಚಿನ ಮಾರೆ ಬೇಳದ ವಿಷಯ ಫ್ರಾಡ್ ಆದ್ರೆ ಎಂಕ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಗುದು ಕೊರಪ 5,000 ಬುಲುಂಕ ನಾಮ ಎಂಕ್ ಇಂಚ ಮೂಜಿ ನಾ ಮಾತು ಅಂಚಂದು ಬಂದಿರ್ತದೆ ಆತೈತೆ ನಿಂಗಳಿಗೆ ಇಂಚ ಆತನಾ ಪಲ್ಲೆ ಲೈಕ್ ಬಾಯ್ ಎಲ್ಲದ ಬ್ಲಾಗ್ ತಿಕ್ಕುವೇನೆ ಎಲ್ಲದ ಬ್ಲಾಗ್ ಡೌಟು ತುಕ ಹಣ ಪಾಡುವೇನೆ ಬಾಯ್.